ಕಮ್ ಟು ದುಬೈ. AC ಪಾಡ್ದ ಹಾಂ ದುಬೈ. ನಾನು ಜನರಲ್ ಇದು ಲೋ ಬಜೆಟೆಡ್ ಮಾತಂದು metro station ಇದು ಮಾತ್ರ above the land level. Karama Dubai. Dubai City. Dubai City. ಒಂದು ಬಂಗುಡೆ ಓರಿಯನ್ ಹಾಕದ ಕೇರೋಲಿ ಆತ್ಮಲ್ಲ ಒಂದು ಆ್ಯಕ್ಚುಲಿ ದಾದವನ್ನಾಗ ಮಕ್ಕಳು ಕುಡ್ಲಾಡು ಪತ್ತೆರ ಶುರು ಮಾಡ್ತೇವೆ ನೀನು ಬಂಗುಡೆಯನ್ನು ತಪ್ಪದು ಕುಡ್ಲಾಗ ಬನ್ನಾಗ ಈತು ತೋರ ಹಾತೀನಿ ಲಾಸ್ಟ್ ಮೂಲು ದುಬೈ ಇಡ್ತಿಕ್ಕಿನಿ ಮೀನು ಅಂಚೊಂದು ಈತು ತೋರ ನೀವು ಮೂರ್ತಲೆ ಒಂದು ರಡ್ಡು ನಿಜ ಅದೊಂದು ನಿಜ ರಡ್ಡು ಜನ ಲವರ್ಸ್ ನಾವು ಬಂಗುಡೆ ಕಣ್ಣಣಿ ಹೊಡೆದು ಜಟ್ಟಿಗೆ ಜೈದೆ ಇರ್ತಲೆ ಒಟ್ಟಿಗೆ ಮಾರೋಣ ಮಗನ ಕುಡ್ಲಾಡೆ ಉಣ್ಲೆಕ್ಕ ಮಾತ್ರ ನಮ್ಮ ಸೆಟ್ರ್ ಲೆತ್ತವೈದ್ಯರು ಆರು ಕುಡ್ಲಾಗಿ ಹೋಟೆಲ್ಗೆ ಲೆತ್ತವೈತ್ಲೆಕ್ಕ ಅದನ್ನು ಬಂಗುಡೆ ಮೂಲ ಒಂಜಿ ಎಂಜ ಬಂಡ ಮೂಲ ಎಂಜ ಬಂಡ ಒಂಜಿ ಬಂಗುಡೆಗೆ ರಡ್ಡು ಕೊಡ್ಬೇರು ಇದು ಬಾಳೆ ಬೋರ್ಡ್ ಬಂದಾಗ ಟ್ವೀನ್ಸ್ ಬಾಲ ಇಲ್ಲಕ್ಕ ಮೂಲ ನಾನು ಕೊಂಡ್ಬಿಲೆ ಇದು ಆ್ಯಕ್ಚುಲಿ ಲವರ್ಸ್ ನಗರ ಎಲ್ಲರೂ ಕುಡ್ಜೇರು ಬಂದು ಒಟ್ಟಿಗೆ ರೈಲ್ಗೆ ತರೆ ಕೊಡ್ತೇವೆ ದುಬೈಡ್ಲ ಪಂಪ ಎಲ್ದ ಬ್ರಿಡ್ಜ್ ಉಂಟು ತುಲೆ ಸೇಮ್ ಒಂದು ಪಂಪ ಎಲ್ದ ಸೇಮ್ ಪಂಪ ಇಲ್ಲ ತುಲೆ ಕಲಸನ ಮರ ದೆತ್ಕೊಳ್ತೀರ ಪಂಪ ಎಲ್ದ ಒಂದು ತೊಕ್ಕೊಡ್ ತಂಚಿ ಪೋಂದಿಲ್ಲ ತೆಂಗಳು عندي ليه بقى في بركة الله ايش الباب انت في كلام هذا ما في عرف ما في كلام والله انقلت نجي عربيك باتير نجي نقول سيترول عربيك باتير هذا طريق شيخ زايد رود طريق شيخ زايد رود تفيرو على طول ابو ظبي ابو ظبي دبي ابو ظبي تفيرو ابو ظبي شوف هذا يا شيخ واو come to Abu Dhabi welcome to ನಿಗ್ಲೈತೆ ದುಬೈಡ್ ಹೈಯೆಸ್ಟ್ ಫಿಲ್ಮ್ ಮತ್ತು ಸಾಂಗ್ ಆತಿನ ಪ್ಲೇಸ್ ಉಂಡು ಮುಲ್ದುಲೆ ಇಂದುವೆ
ಮೂಲ ಹೈಯೆಸ್ಟ್ ಸಾಂಗ್ಸ್ ಉಪ್ಪು ಅದೇ ಫಿಲ್ಮ್ದ ಎಂದು ಆ್ಯಕ್ಚುಲಿ ಅದೇ ಶೇಖ್ ಜಾಯಿದ್ ರೋಡ್ ಅವೇಂಜಿನ ಸೈಡ್ ಫ್ಯೂಚರ್ ಮ್ಯೂಸಿಯಂ. ದಿಸ್ ಇಸ್ ಫ್ಯೂಚರ್ ಮ್ಯೂಸಿಯಂ. ಫ್ಯೂಚರ್ಸ್ ಮ್ಯೂಸಿಯಂ ವಸ್ತು ಪ್ರದರ್ಶನ ದ ಮ್ಯೂಸಿಯಂ ತುಳುಟು ಬಂಡ ಸಾಮಾನ್ ತೋಜಾವನ್ ಹಬೀಬಿ ಓ ಅಲ್ಲೇ ಐತಲ್ಲ ಅದೇ ಜಗತ್ತದ ಟಾಲೆಸ್ಟ್ ಬಿಲ್ಡಿಂಗ್ ಬರೋದುಂಡು ಶೇಖ್ ಜಾಯಿದ್ ರೋಡ್ ದುಬೈದು ಅನ್ನಮೆ ಸಂದೀಪ್ ಹಾಕೇಂಡ ಬಂಡಿ ಅದಕ್ಕೆ ಫಲಾನೆ ಆರೆಂಗ್ಲೆ ಗೈಡ್ನೆಸ್ ಕೊರೊಂದಲ್ಲೇರು ವಾಸು ಸೆಟ್ರ್ ಆರೊಂದು ಇತ್ತಿನೆಟ್ ದುಬೈದ 1 ಕಿಲೋಮೀಟರ್ ಲೆಂತ್ ದ ದುಬೈದ ತೋಜೊಂದುಂಡು ಇತ್ತ ಬರೋದುಂಡು. ದುಬೈದ ಹೈಯೆಸ್ಟ್ ಟಾಲೆಸ್ಟ್ ವರ್ಲ್ಡ್ ದ ಟಾಲೆಸ್ಟ್ ಬಿಲ್ಡಿಂಗ್ ಬುರ್ಜ್ ಖಲೀಫಾ. ಬುರ್ಜ್ ಖಲೀಫಾ ನಿಖಲ್ ತೂದಿ ಪರ್ತಲೆ ಟಿವಿ ಮಾತ ತೂದರು ಲೈವ್ ಆದ ತೋಂದಲ್ಲ ಭಾರಿ ಖುಷಿ ಒಂದು. ಅಲ್ಲೇ ಮುಲ್ಲ ಝೊಮ್ಯಾಟೊ ಮತ್ತೊಂಡಲ್ಲೇ ಝೊಮ್ಯಾಟೊ ಮತ್ತೊಂಡು ಮುಲ್ಲ ಝೊಮ್ಯಾಟೊ ಮತ್ತೊಂಡು ಏರಗ ಒಣಸ್ಕೊನ ಒಂದುಲ್ಲೇ ಇರುದುಲೆ ಮಧ್ಯಾಹ್ನ ಝೊಮ್ಯಾಟೊ ಉಂಡು ಮುಲ್ಲ ಥಲ ಬ್ಯಾಟ್ ಮೂಲು ನಮ್ಮ ಊಡು ಝೊಮ್ಯಾಟೊ ಎತ್ತಿಲ್ಲ ಗಣಿ ತುಲೆ ಮೆಟ್ರೋ ಮುಲ್ತ ಮೆಟ್ರೋ ಪೂರ ಮಾಲ್ದ ಉಲಾಯಿಗೆ ಪೂರ ಬೋದು ಮಾಲ್ದ ಉಲಾಯಿಗೆ ಲಿಂಕ್ ಆಪುನಿ ಮುಲ್ತ ಮೆಟ್ರೋ ಪೂರ ಡೈರೆಕ್ಟ್ ಮಾಲ್ಗೆ ಮಲಮಲ್ಲ ಸೆಟ್ರೆಗೆ ಮಸ್ತ್ ಥ್ಯಾಂಕ್ಸ್ ಇಕ್ಲೆಗ್ ಒಂಜಿ ದಿನೊಟ್ಟೆ ಅರ್ಧ ದುಬೈ ತಿರ್ಗ್ಯ ಅರ್ಧ ದುಬೈ ತಿರ್ಗಿ ಎಂಗುಲು 7 ಸ್ಟಾರ್ ಹೋಟೆಲ್ ಮಾತ್ರ ಉಪ್ಪುನಿಡಿ ಓ ವರ್ಲ್ಡ್ ಖಲೀಫಾ ಬರ್ಜ್ ದುಬೈ ದುಬೈ ಕಾಲ ರೆಡ್ಡೆ ಮುಂದು ವರ್ಲ್ಡ್ ಮುಜೆ ಉಪ್ಪು 7 ಸ್ಟಾರ್ ಹೋಟೆಲ್ ಒಂಜವ್ವ ಪಟಬಿದ್ರಿ ಟೋಲ್ ಗೇಟ್ ಸೇಮ್ ಮೂಲ ದುಬೈ ಕುಡ್ಲದ ಪೂರ ಕಾಪಿ ಮಲ್ತೀನಿ ಮೂಲ ಪೂರ ಅಲ್ಲೇ ಪಡುಬಿದ್ರೆ ಥ್ರೂ ಟೋಲ್ ಗೇಟ್ ಸೇಮ್ ಇಂಚೇನಿ ಮಿತ್ತಡ ಹಾಕಣೆ ನಾಲ್ದಿರಂ ಪೋಡು ಓ ನಾಲ್ದಿರಂ ಪೋಡು ಮಿಲಿಯನ್ ಪಣ್ಣ ನಮ್ಮ ಉಂಟಾರಿ ಜೊತೆ ಆನ್ಲೈನ್ ಕಟ್ ಆಗ ಅದೇ ಆಟೋಮೆಟಿಕ್ ಕಟ್ ಬೊಕ್ಕ ನೆಟ್ಟಿಂಗ್ ರೀಚಾರ್ಜ್ ಮಾಡ್ಬೋದು ಪ್ರತಿ ತಿಂಗಳೇ ಒಂದು ಪೂರ ಸಿಸ್ಟಮ್ ಬೇರೆ ಎಟ್ಟದೆ ಆಗೋದು ನಿಜವಾದ ಟ್ರಾಫಿಕ್ ಇರ್ಲಿಚ್ಚಿ ಅದೇ
ಪೊಲೀಸ್ ತೋಜೇನು ಅದೇ ಪೊಲೀಸ್ ಮಾತ ಆನ್ಲೈನ್ ತೋರ್ಪೇರಣ್ಣ ಮಾತ ಕ್ಯಾಮೆರಾ ಮಾಡಿದೆ ಪ್ರತಿ ಒಂಜಿ ಕಡೆ ಇಟ್ಲಾಕ ಮಾತ ಕಂಟ್ರೋಲ್ ರೂಮ್ ತೋರ್ಪೇರು ಅದೊಂದು ತೋರ್ಪೇರು ಅವರು ಜಬಲ್ ಆಲಿ ಅಬುದಬಾ ಜಬಲಾಲಿ ರಸ್ತೆ ಸ್ಟ್ರೇಟ್ ಅಲ್ ಮನಾಸ್ ಅಬುದಾಬಿ ओके ये से देखना इसको भी नोट करिए ದುಬೈಡ್ ಎನ್ನ ನಾಟಕದ ಸೆಟ್ಟಿಂಗ್ ರೆಡಿ ಅವನುಂಡು ದುಬೈದ ಒಂಜಿ ವುಡ್ ಫ್ಯಾಕ್ಟ್ರಿಡ್ ವಾಗಳಿಗೆಡ್ ಪುಟದ ನಾಟಕದ ಸೆಟ್ಟಿಂಗ್ ಭಾರಿ ಶೋಕ್ ಆತುಂಡು ಸೆಟ್ಟಿಂಗ್ ಆ್ಯಕ್ಚುಲಿ ಮುಕ್ಕಳು ಬೇತೆ ಬೇಲೆ ಮಲ್ಪುಣ ಆಂಡಲ ನಾಟಕದ ಸೆಟ್ಟಿಂಗ್ ಭಾರಿ ಶೋಕ್ ಆದ್ ಮಲ್ದೇರು ಎಂಚಿನ ಫಿನಿಶಿಂಗ್ ಮಲ್ದೇರು ಪಂಡ ಇಲ್ಲದ ಲೆಕ್ಕನೆ ಆತುಡು ಶೋಕ್ ಆದ್ ತುಲೆ నేను మల్దీని మీరు అరిసన్ని ये बच्चा इधर भी कर दो थोड़ी थोड़ा नो प्रॉब्लम हां నేను మల్దీని ನಮ್ಮ ಅರಿಸನ್ನಿ ದುಬೈದಾರ್ इसका फिनिशिंग ಭಾರಿ ಶೋಕದ ಸೆಟ್ಟಿಂಗ್ ಮಲ್ದೇರು ದುಬೈದ ಅರಿಸನ್ನಿ ನಾಟಕದ ದುಬೈದ ನಾಟಕದ फर्स्ट प्राइमर मारो इसको ऊपर से 90 ಓಕೆ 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 ಹಾಯ್ ಮಾತ್ರೆ ನಮಸ್ಕಾರ ಥ್ಯಾಂಕ್ ಯು ಸೋ ಮಚ್ ದುಬೈ ಫಸ್ಟ್ ದಿನತ್ತ ದುಬೈದ ಲಾಗ್ ತುಯ್ಯಾರು ನನಲ ಮಸ್ತ್ ಲಾಗ್ ಬರ್ರಂಡು ದುಬೈದ ಇಂದು ಎಪಿಸೋಡ್ 1 ನನ್ನ ಡೈಲಿ 2 ದಿನಕ್ಕೊರ ದುಬೈದ ಲಾಗ್ ಪಾಡುವೆ ಬೇತೆ ಬೇತೆ ಕೋಡಿಗೆ ಪೋತಿನ ಲಾಗ್ ಎಂಜಾಯ್ ಮಲ್ತಿನ ಲಾಗ್ ನಿಗಲ್ ತೂಲೆ ಸಪೋರ್ಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎನ್ನ ಚಾನಲ್ ಕೋಸ್ಟಲ್ ಎಂಟರ್ಟೈನರ್ಸ್
है